ಮಾತ್ರ ಏರೊಂದು ಮೂಲು ತೂಂದುಲ್ಲ ಒಂದು ವಿಡಿಯೋ ಸಂತೋಷ್ ಕೆನರಾ ಟು ಕೆನಡಾ ಭಾರಿ ಎಟ್ಟದ ದಿನ ಇಂಕು ಮಸ್ತ್ ದಿನ ಕಾತೊಂದಿತ್ತ ಹೂ ಚಲಿಟ್ ಗಮ್ಮತ್ ತುಳುಗುಟ ಕೆನಡಾ ಅಂಚನೆ ನಮ್ಮ ತುಳುತ ಬಾಂಧವ್ಯರು ತುಳು ಪಾತೆರ್ನಕ್ಕಳು ಪೂರ ಒಟ್ಟಾದರೆ ನಿಮಗೆ ಗೊತ್ತುಂಡು ದುಂಬುಲ ಒಂಜಿ ರೀಲ್ ಮಾಲ್ ಪಂಡಿತ್ತೆ ಇನಿ ಫೆಬ್ರವರಿ 3ಗೆ ಎಂಕಲ ಒಂದು ಬಾರಿ ಪೂರ್ವದ ಒಂಜಿ ಮಿಲನ ಒಂದು ಮಸ್ತ್ ಜನ ಯೂತ್ಲ ಬೈದಿದೆ ಅಕಲ್ನೆಲ್ಲ ಸಪೋರ್ಟ್ ಉಂಡು ತೂಕ ನಿಖಲೆ ವಿಡಿಯೋ ತೂಂದುಪ್ಲೆ ಒಂದೆಟ್ಟು ಮಸ್ತ್ ದಾಲ ಜಾಸ್ತಿ ಪಾಡ್ರ ಜಾಣಲ್ಲ ಇಂಚಿನ ಪೂರ ಏರ್ ಪೂರ ತಿಕ್ಕು ಅಕಲ್ಲ ಪಾತ್ರ ಭಾಗ ತುಳುತ್ತ ಫಂಕ್ಷನ್ ಏಪಲ ನಮ್ಮ ಫಂಕ್ಷನ್ ನಮ್ಮ ಊರದ ಫಂಕ್ಷನ್ ಅಂಚದ ಎಡ್ಡ ಅವಡು ನೀವು ಮಾತಾ ತೂಲೆ ಎಂಡು ಮುಟ್ಟ ಏರ್ ಸಬ್ಸ್ಕ್ರೈಬ್ ಮಲ್ಪೆ ಮಲ್ಪಲೆ ಕೆನರಾ ಟು ಕೆನಡಾ ಚಲೋ ಹೋಯ್ ಉಳೆ ಬೈ ಪೂರ ಮೇಲು ಉಳೆ ಬಡ್ಪು ಪೂರ ಮೇಲು ಆಯ್ ಪೂರ ನಮ್ಮ ಊರದಾಗಲೇ ಪೂರ ಅಲ್ಲೇ ಪೂರ ನಂಬರ್ ಎಲ್ಲ ನಂಬರ್ ಉಂಟದ ಮಾರ್ರೆ ಮೂಲು ಒಂದು ಬೋರ್ಡು ಇಚ್ಚಿಡ ಬುಡ್ಪು ಚಿರಲ್ಲ ಒಂದು ಕಂಡೋಟ ಸ್ಟಿಕ್ಟ್ ಉಂಟು ಮೂಲು ನಮಸ್ಕಾರ ನಮಸ್ಕಾರ ಚಲಿಟ್ ಗಮ್ಮತ್ತಿಗೆ ಬಲೆ ಮಾತಾ ಗಮ್ಮತ್ ಪ್ಲೇಸ್ ಅಲ್ಲಿ ಇಟ್ಟು ನನಗೆ ಚಲಿ ಓಡಿ ನಾನು ಬೆಚ್ಚನಿ ನಾನೊಂಜಿ ರೆಡ್ ಫಿಲಿ ಉಂಟು ರೆಡ್ ಫಿಲಿ ಬೈದಿನ ಮೂರು ಹೆಂಚ ಟೇಬಲ್ ಬರ ಹೆಂಚ ಬೇರೆ ಉಂಟಾ ಬೇರೆ ಉಂಟದ ಬಾಸ್ಕೆಟ್ ತೊಳ್ಳೆ ಮಾರ್ರೆ ಧರ್ಮ ಬಿಡು వచ్చి ಅಲ್ಲಿ ಯಾವ್ದು ನಮಸ್ಕಾರ ಮೂಲು ಸೆಕ್ಯೂರಿಟಿ ಕಂಡಾಟ ಟೈಟ್ ಉಂಟು ಟೈಟ್ ಉಂಟದ ಸೆಕ್ಯೂರಿಟಿ ಟೈಟ್ ಉಂಟದ ಒಂಜಿ ಗಂಟೆ ಬಿಟ್ಟ ಟೈಟ್ ಕೊಡು ಸೊ ಪಾರ್ಟಿ ಮುಲ್ಪ ಉಂಡು ಬ್ಯಾಂಗ್ಳೂರ್ ಪಾರ್ಟಿ ಚಲಿಟ್ ಗಮ್ಮತ್ ನಮ್ಗೆ ಅಲ್ಪ ಇಲ್ಲಿ ಜನಪರ ಬರ್ರೆ ಸುರಾಂಡ್ 6:30ಗೆ ಸ್ಟಾರ್ಟ್ ಫಂಕ್ಷನ್ ಸೊ ಆಲ್ ಗೆಟಿಂಗ್ ರೆಡಿ ಮೂಲು ಪೂರ ಮೇನ್ ಮೂಲು ನಮಸ್ಕಾರ ಮೇಡಮ್ ನಮಸ್ತೆ ಅಲ್ಲೇ ಮೂಲು ನೀರು ಕೈಗೂರು ಬೇರೆ ಯಾರಿ ಕೈಗೂರು ಎರಡು ಫೋನ್ ಉಡಲೇರು ನಮಸ್ಕಾರ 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 ಸೋಲ್ಮೇಲು ಫೋನ್ ಉಡಲೇರು ಪಕ್ಕ ಬಾತಿರಿ ಇರಿಂಚ ಪಲ್ಲೆ ಸಿಂಧು ಇಂಚ ಪೂರ ರೆಡಿ ಆಂಡ ಪೂರ ಆಲ್ ಸೆಟ್ ನಮ್ಮ ಈ ಸರಿದ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ನಮ್ಮ ತುಳುತ್ತ ಅವಡ್ ತುಳು ನಾಡದ ನಮ್ಮ ಒಂಜಿ ಈ ಒಂಜಿ ಗ್ಯಾದರಿಂಗ್ ಮಾತೆರ್ನ ತುಳುವೇರು ಸೇರ್ದು ಮಲ್ಪನ ಒಂಜಿ ಗ್ಯಾದರಿಂಗ್ ಅಂಚಾದ ಬಾರಿ ಖುಷಿ ಆಪುಂಡು ಕೆನಡುಡು ಈ ಊರುಡು ಊರದ ಪೂರ ನೆನಪು ಕಂಡ್ರೆ ಊರದ ಪಿಲಿ ಊರದ ಭರತನಾಟ್ಯ ಊರದ ಯಕ್ಷಗಾನ ಪೂರ ಡ್ರೆಸ್ ಕೋಡ್ಲ ಊರ್ದನೆ ತುಲೆ ಮೇರ ಡ್ರೆಸ್ ಕೋಡ್ಲ ಊರ್ದ ಉಂಡು ಅಂಚಾದ ಎಡ್ಡೆಡ್ ಆಪುಂಡು ನಂದು ಊರ್ದ ಟಿಪಿಕಲ್ ಊರತ್ತ ಸೊ ಅಂಚಾದ ಆಲ್ ದ ಬೆಸ್ಟ್ ಗಮ್ಮತ್ ಆವಡು ತೂಕ ಎಂಚಾಪುಂಡು ತೂಕ ಅದೇ ನಡು ಬತ್ತದ ಪಾತೆರ್ ನಾನು ಎಸ್ ಎಸ್ ಡೆಫಿನೆಟ್ಲಿ ಎಸ್ ಎಸ್ ಥ್ಯಾಂಕ್ ಯು ನಮಸ್ಕಾರ ಲಿಯು ತುಳುಗುಟ ಮಿಲನ ನಮ್ಮ ಸುಬ್ರಹ್ಮಣ್ಯರ್ ಮೂರುಲ್ಲೇರು ಸೊ ಇಂಚ ಎಕ್ಸೈಟ್ಮೆಂಟ್ ಉಂಟು ಇಂಚಿನ ಜಾನಾಪುರ ಬರೋಂದಿಲ್ಲೇರು ಎಸ್ ಓಕೆ ಸೊ ಇಟ್ಸ್ ಎಕ್ಸೈಟ್ಮೆಂಟ್ ಕರೆಕ್ಟ್ ಎಂಚ ಆಪುಂಡು ಚಲಿಟ್ ಗಮ್ಮತ್ತವಡು ಚಲಿಟ್ ಗಮ್ಮತ್ತವಡು ಚಲಿಟ್ ಒಂಜಿ ಗಮ್ಮತ್ತವಡು ಎಂಚ ಉಂಟು ಸುಬ್ರಹ್ಮಣ್ಯರ ಎಂಚ ತುಳು ಬಣ್ಣ ಒಂಜಿ ಹುಷಾರು ಜಾಸ್ತಿ ಬರ್ಪುಂಡು ಅದೇ ಬರ್ಪುನ ಒಂಜಿ ಉಮೇದೆ ಜಾಸ್ತಿ ಉಮೇದೆ ಜಾಸ್ತಿ ಮಸ್ತ್ ಒಂಜಿ 100-200 ಜನ ಒಟ್ಟು ಸೇರು ಮಂಡಾಗ ಒಂಜಿ ಬಾರಿ ಮಲ್ಲ ವಿಷಯ ಪಕ್ಕ ತುಳು ಮಿಲನ ಫಸ್ಟ್ ಥಿಂಗ್ ನಂಗೆ ತುಳು ಜನಕ್ಲೆಡ ಪಾತೆರ ಒಂಜಿ ಬಾರಿ ಸು ನಾನು ಮಸ್ತ್ ಸಮೇಡ್ ಬೊಕ್ಕ ಜನಕ್ಕಲು ಅಲ್ಪ ಮುಲ್ಪ ಉಪ್ಪೇರು ಒಟ್ಟು ಸೇರಿದ ಒಂಜಿ ಪಾತೆರ್ನ ಒಂಜಿ ಖುಷಿ ಕರೆಕ್ಟ್ ಪಕ್ಕ ತುಳು ಪ್ರೋಗ್ರಾಮ್ ತೂಯರುಂಡು ಪ್ರೋಗ್ರಾಮ್ ಉಂಡು ಎಡ್ಡೆಡ್ಡೆ ಜೋಕುಲ ಪರ್ಫಾರ್ಮೆನ್ಸ್ ಮಲ್ಲಕಲ ಪರ್ಫಾರ್ಮೆನ್ಸ್ ಬೊಕ್ಕ ಯಕ್ಷಗಾನ ಅವು ಪೂರ ಪಣ್ಣಗ ಪಿಲಿಪುರ ಪಣ್ಣಗ ಎಂಕ್ಲೆ ಒಂಜಿ ತರ ಒಂಜಿ ವಿಶೇಷ 2 ಇಂಚಿನ ಪೂರ ಆಪುಜಿ ಬಾರಿ ಕಮ್ಮಿ ಆಪುನು ಸೊ ಜನ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಎನ್ಕರೇಜ್ ಮಲ್ಪೇರು ಸಂತೋಷ್ ಆರ್ಗನೈಸರ್ ಕಮ್ಯುನಿಟಿ ಉಳ್ಳೇರು ಅಂದ್ ಮೂಲು ನಮ್ಮ ಲಾರೆನ್ಸ್ ಬತ್ತೇರು ಲಾರೆನ್ಸ್ ಇನಿ ಒಂಜಿ ಬಾರಿ ಒಂಜಿ ಪುರುದ ಡ್ರೆಸ್ ಆರ್ನ ಇನಿಯ ಪಂಡತ್ತೆ ಏಪಲ ಅದೇ ಆರ್ನ ಒಂಜಿ ಡ್ರೆಸ್ ಕೋಡ್ ಬಾರಿ Anything to say about today's startup before we start? Yeah, I believe I'm excited for this show. Right. Let's see how it's going, and I am also performing. Oh, nice. Okay. I'll try to entertain everybody. Yes, ane merna performance lo undu todu anchada neerna dress pura bari porlu dojunu, so we'll wait for your performance then. Yeah, but thank you so much. Dress will change, okay? Oh yeah, ನಮ್ಮ hero ನಮ್ಮ ಕುಡ್ಲದ ಫೈಟರ್ ನಿಕಲು ಕಡ್ಲೆ ಬನೋಲಿ ಉರಿಯೆ ಬನೋಲಿ ವಾಗ್ ಊರಿದ ಬುದರ್ಲ ಬನೋಲಿ ನಮ್ಮ ಎಡ್ಡದ ಕೋರಿ ಬಾಲು ಪಕ್ಕ ಕಟ್ಟಂದಿನ ಕೋರಿ ಉಂದು ನಮ್ಮ ಮೇರ್ದಲ್ಲಿ ಮಲ್ಲ ಸಾಮಾನು ಪತ್ತ ಮರ್ಪುಂಡು ಬಂಡ ಸಾಮಾನು ಬಂಡ ಒಂದು ಬರ ಸೌಂಡ್ ಮಲ್ಪನೈ ಆರೊಂಜಿ ನಮ್ಮ ಜಾಯಲ್ ಡಿಜೆ ಬಂಡ ನಂಗೆ ಕ್ಯಾನಡೋಡು ಒಂಜಿ ದಾಲ ಪನೋಡೊಂದಿಜ್ಜಿ ವಾ ಫಂಕ್ಷನ್ ಆಡು ಓ ಪಾರ್ಪ ಆಡು ಇಂಚಿನಲ್ಲ ಆಡು ಕಾಂಡೆ ಮುಟ್ಟ ಒಂಜಿ ಗುದ್ದುಲು ಮಂಡ ಮೇರ್ ಮಾತ್ರ ಬೇತೆರ್ಲ ಗುದ್ದರ ಆಪುಜಿ ಸೊ ಬಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಉಂಟು ಜಾಯಲ್ ಎಂಜಾಯ್ ಮಾಡಿ ಬರ ಪೂರ ಅಲೆ ಪೂರ ಕೆಲವು ನಮ್ಮನೆ ಒಂದು ಮೇರ್ನ ಮ್ಯೂಸಿಕ್ ಕೇಂದ್ರನೇ ಕೆಲವು ಜನ ಮೇರ್ನ ಫ್ಯಾನ್ಸ್ ಬರ ಬರ್ಪೇರು ಅವ್ರ ಬಾರಿ ಖುಷಿ ಅವ್ರ ಜಾಯಲ್ ತುಕ ಇರೇಗ್ ಮಸ್ತ್ ಥ್ಯಾಂಕ್ ಯು ಬ್ರಾಡ್ಕಾಸ್ಟ್ ಮಲ್ಪುನೇಕ್ ಬಗ ರೀಲ್ ಮಲ್ಪುನೇಕ್ ಓ ಎನ್ನಲ್ಲ ನೆನಪುಂಡು ಮಾರಿ ಐ ಆಮ್ ವೆರಿ ಬಿಗ್ ಕೆನಡಾ ಟು ಕೆನಡಾ ಥ್ಯಾಂಕ್ ಯು ಕೆನಡಾ ಟು ಕೆನಡಾ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಕೀಪ್ ಸ್ಪ್ರೆಡಿಂಗ್ ಮೋರ್ ರೀಲ್ಸ್ ಅಂಡ್ ರೀಲ್ಸ್ ಎಸ್ ಅಣ್ಣ ವಿ ರಿಯಲಿ ಎಂಜಾಯ್ ಎಸ್ ಅಂಡ್ ಥ್ಯಾಂಕ್ ಯು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಪೂರಣಿಗಳ ಆಶೀರ್ವಾದ ಎಡ್ಡೆಡ ಬೋರ್ಡ್ ಸೊ ತುಕ ಚಲಿಟ್ ಒಂಜಿ ಗಮ್ಮತ್ ಅದು ಬೊಕ್ಕೊಂಜಿ ಲಾಸ್ಟ್
ಚಲಿಟ್ ಒಂಜಿ ಗಮ್ಮತ್ತಲ ಒಂಜಿ ಓಲ್ಡ್ ಮಂಕ್ ಪೆಗ್ಗಲ ಪಾಡು ಜೈ ನಮ್ಮ ಕಿಶೋರಣ್ಣ ಮೂಲೂಲೇರು ರಾಧಾಕೃಷ್ಣ ಕಿಶೋರಣ್ಣ Namaskara. Bari thanks video malpaneke, but I welcome all Tulu people in Canada all the Yes. time. There is always new immigrants coming. We just want to show that we have a community to take care. Yes. If you guys have any issues, if you guys need any help, please free to call us. Yes. Me, Sudarshan Chetty, Manoj, Leo, Sindhu, even Santosh D'Souza. Yes. There are so many people ready to help the community. Yes. I'm very happy. We started with 2 people, and there is about more than 400 people in the community. And I see small families together, enjoying this Chali to Gammat. Yes, yes. Amazing, right? Right now in winter time, there's nothing going on. Exactly. But we have got together. The kids are going to dance. The adults are going to perform. We have our famous tiger dance. belly dance. Belly dance. I'm really Howard. excited Yes. to attend, to be a part of this all the time. Yes, thank you so much. ನಿಕ್ಕಿತ ಉಲ್ಲೇರು ಮೂಲು ಆರು ನಂಜಿ ಭರತನಾಟ್ಯ ನಿಂಚೆ ಮಲ್ಪರು ಭರತನಾಟ್ಯ ಸ್ವಲ್ಪ ಊರುಡು ಊರುಡು ಸ್ವಲ್ಪ ಸೊ ಹಾಂ ಗರಡಿಯಾ ಓಕೆ ಓಕೆ ಯಾನ್ಲ ಪಡುಬಿದ್ರಿಗೆ ಮುಟ್ಟ ಹೆಂಗೆ ಸೊ ಆಲ್ ದ ಬೆಸ್ಟ್ ಇಂಚ ಒಂದು ಓವರ್ ಎಕ್ಸೈಟ್ಮೆಂಟ್. This is my first time, first performer Malpurtu Tulu Kutadu. Yes. So I'm kind of excited. Very excited, right? Also new to this country, so. Our bari kuchi and here costume la bari edundu. So all the best. Thank you. ಎಲ್ಲ ಪ್ರೀತಿದ ತುಳು ಬಾಂಧವರಿಗೆ ಎಂಚ ಮರಿಯಲಡು ಬರ್ಸ ಬಂದಾಗ ಆ ಮಣ್ಣದ ಕಮ್ಮೆನೆಂಜನ ಬರ್ಪುಣ ಅಂಚನೆ ನಿಗನೊಟ್ಟು ಸೇರ್ನಾಗ ಆ ತುಳು ಭಾಷೆ ತುಳು ಸಂಸ್ಕೃತದ ಘಮ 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 ಪರಿಮಳ ಬರಂದುಂಡು
ಇತ್ತು ಜನ ಬತ್ತು ಸಹಕಾರ ಮಂದಿಗೆ ಮಸ್ತ್ ಉಪಕಾರ ಪಡಂದಿಲ್ಲ ಅಂಚನೆ ಎಂಕುಲು ಸಾವಿರಾರು ಮೈಲು ದೂರದ ಊರುಡು ಎಂಕುಲು ಈ ಊರು ಹೋದ ಮಸ್ತ್ ಜನ ಬಂದಾಗ ಕಂಡಪಟ್ಟೆ ದುಡ್ಡು ಕೊಣತೇರು ಗಲ್ಫುಡು ಮತ್ತೆ ಬಂದಾಗ ಕೆಲವರು ಮಸ್ತ್ ಬಂಗಾರ ಕೊಣತೇರು ಕೆಲವರು ಎಡ್ಡೆ ಫರ್ನಿಚರ್ ಕ್ರಿಸ್ಟಲ್ ಗ್ಲಾಸ್ ಹೋಮ ಅಂತ ಕೊಣತೇರು ಆಂಡ ಎಂಕುಲು ಮಾತೆಲ್ಲ ಒಂಜಿ ವಸ್ತು ಕಾಮನ್ ಕೊಣತ ಅವು ದಾದ ಬಂಡ ಎಂಕಲ್ನ ತುಳು ಭಾಷೆ ಎಂಕಲ್ನ ತುಳು ಸಂಸ್ಕೃತಿ ಎಂಕಲ್ನ ತುಳು ಆಚಾರ ವಿಚಾರ. As a Mangalorean guy, is from Puttur natively, coming all the way from India on road by solo. I can't believe this skills. Have a seat, man. Have a seat. Have a seat. Have a seat. You should never forget this. We are with you, Canada. Round of applause, guys. Thank you. For his wonder achievement. ಈ 48 ದೇಶ ಸುತ್ತಬಿಟ್ಟು ನನಗೆ ತುಳು ಕೂಟದ ಇಷ್ಟೊಂದು ಜನರನ್ನ ನೋಡೇ ಇಲ್ಲ. ಫಸ್ಟ್ ಆಫ್ ಆಲ್ ಇಷ್ಟೊಂದು ಒಳ್ಳೆ ಜನರನ್ನು ಕೂಡ ನೋಡಿಲ್ಲ. ತುಳು ಕೂಟ ಎಲ್ಲಿ ಇರಲ್ಲ ಅಂತ ಅನ್ಕೊಂತಾ ಇದ್ದೀನಿ. ಊರಿನ ಜಾಗ ಇದೆ ಎಲ್ಲ ಇಲ್ಲೇ ಬಂದಿದ್ದಾರೆ. ತುಳು ಕೂಡ ಇಷ್ಟು ಜನ ನಾನು ಒಟ್ಟಾಗಿ ನಾವು ಮಂಗಳೂರಲ್ಲಿ ಕೂಡ ನೋಡಿರ್ಲಿಕ್ಕಿಲ್ಲ ತುಳುವರನ್ನ. How you doing? Everyone having a good night? Namaskara. Just to give you a little rundown, our name is Main Street Music. ಒಂಜಿ ಪರ್ಫಾರ್ಮೆನ್ಸ್ ಉಂಟು. ಮೇನ್ ಬಂಡ ಸೀದಾ ಬಾಲಿವುಡ್ ಬೈದಿ ಒಂದು ಬಾಲಿವುಡ್ ಬೈದೇರು ಏರ್ ಬರ್ಲಿಗೆ ಸಲ್ಮಾನ್ ಖಾನ್ ನಲ್ಪನ ಬಿಡಿ ಆಚೆ ವರ್ಷ ಅಂಟಿ ಟೈಗರ್ ಸರ ಬಿಡ್ಲೆ ನಿಕ್ಕುಲು ತೂದು ಪೂರ ಶಾಕ್ ಅವರ್ ಬಾಲಿವುಡ್ ನಮ್ಮ ಊರದ ಮಿಸಸ್ ಆಗದ ಅಂಚನೆ ಊರದ ಪರ್ಫಾರ್ಮರ್ ಬೈದೇರು ಪುಡಿ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಲಾರೆನ್ಸ್ ಡಿಸೋಜಾ. ಭರತನಾಟ್ಯ ಆಯ್ತು, ಸೈಕಲ್ ಸವಾರಿ ಆಯ್ತು. ಕರೆಕ್ಟ್. ಅವು ಭರತನಾಟ್ಯದ ಯಾನ್ ಹಿಂದೆ ಬಂದ್ಪೆ अगर ताकत है तो ताजमहल हिला के दिखाओ, अगर ताकत है तो ताजमहल हिला के दिखाओ, अगर ताकत नहीं है 2 पेग विस्की पी के ताजमहल हिलते हुए देखो. ನಮ್ಮ ಕಾತುದಿತ್ತಿನ ಮೂಮೆಂಟ್ ಟೈಮ್ ಬೈದಿನ ಪೂರ್ಣಿಮಾ ಏನೋ ಯಾಕ್ಷೆ ಅಂತಲ್ಲ ಹೆಂಗಿನ ಬರೋಡು ಹೆಂಗಿರೋ ಮಾತೆಲ್ಲ ಪೂರ ಲೈಟ್ ಗಿಟ್ ಬಂದ್ ಅಂತ ಅಲ್ಬದುಲೆ ನಮ್ಮ ತುಳುನಾಡದ ಪೊರ್ಲು ಪೆರ್ಮೆ ಪಿಲಿ ಬರೋದು ಆಲ್ ದ ವೇ ಫ್ರಮ್ ಕುಡ್ಲ ನಮ್ಮ ತುಳುನಾಡದ ಪಿಲಿ ಬರೋದುಂಟು. ಸೌಂಡ್ ಬರುತ್ತಾ Hey!
Mississauga. Don't leave. ಉಂಟು ಯಾವತ್ರಿ ಜೋರಿರು ಮಾತಲ್ಲ ಉಂದಿನ ಅಲ್ಪನೆ ಈ ಪಿಲಿಕ್ ಕೊರಡಾಯಿನ ಮರ್ಯಾದೆ ಕೊರಡ ಬಿಡು 3 cheers ಒಲ್ತರು ಬರ್ತೀನಿ ಕುಡ್ಲೋದ ಬೇಡರ ಹೆಪ್ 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 Gangnam Style.